ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಎಂಚೊಲರ್ ಪೂರ? ಯಾನ್ ಮಸ್ತ್ ಮಸ್ತ್ ಸೌಖ್ಯ ಉಲ್ಲೆ. ಲಾಗ್ ಚೂರು ಲೈಟ್ ಅಂಡ್ ಪಾಡ್ನಾಗ ದಾಯೆ ಪಂಡ ಇತ್ತೆ ಒಂಜಿ ಬಿಸಿಲಿ, ಪುರ್ಸೊತಿಜ್ಜಿ. ಜಾಬ್ ಉಡ್ಲ ಇಲ್ಲಡ್ಲ ಬೊಕ್ಕ ಬರ್ಸಲ ಮಾತಲ. ಅಂಚಾದ್ ಯಾನ್ ಐಬ್ರೋ ಪೂರ ದೆಪ್ಪಂದೆ ಆತಿನ ಅವಸ್ಥೆದುಲ್ಲೆಗೆ. ಮೋನೆ ಪೂರ ಚೇಂಜ್ ಚೇಂಜ್ ತೋಜುಂಡು. ಇಂದು ಎಂಕಲ್ನ ಊರುಡು, ಒಂದು ನಿಮಿಷ, ದಾದೆ ಗೊತ್ತನೆ ಗೈಸ್, ಎಂಕಲ್ನ ಊರುಡು ಬರ್ಸ ಎಂತೂ ಬರೋಂದುಂಡತೆ. ಪ್ಲಸ್ ತೂಲೆ, ಮೂಲು ನೀರ್ದ ನೀರು ರೋಡ್ ಪೋವೊಂದುಂಡು. ಪಂಡ ಮುಲ್ಪ ಪಾಯತೆ, ಪಾಯದ ನೀರು ಪೂರ ರೋಡ್ ಹೋಪುಂಡು. ತೂಲೆಂದೆ, ಅವಳ ಚೂರು ಚೂರು ಅಣ ಮಲ್ಲೆಜಿ. ತೂಲೆ ಎಂಚ ಪೋವೊಂದು. ನಿಕ್ಲೆಗ್ ಅಲ್ಪದ ಪ್ಲೇಸ್ ತೋಚ್ಪೆರ ಆಯ್ಜಿ. ತುಕ ಬಯ್ಯಲ ನೀರುಂಡು, ಬಯ್ಯ ತೋಚ್ಪವೆ. ಉಂದು ಎನ್ನ ಪಿರವುದ ಒಂದು ಕೊಡೆಲ ಉಂಡು. ಒಂಜಿ ಉಂತುಲೆ. ತುಲೆ ತುಲೆ ಗೈಸ್, ತುಲೆ ಎಂಚ ಉಂಡು. ಬರ್ಸಗ್ ನಾನೇ ಒಂದಿಲ್ಲ ಒಂಜಿ ವೇಟ್. ತುಲೆ, ಅವು ಇಡೇ ಅಡೆಗೆ ಪೋಪುಂಡು ಆ ನೀರು. ತುಲೆ, ಅಡೆಗೆ ಪೋಪುಂಡು. ಓ, ಅಲ್ಪ ಜಾಸ್ತಿ ಇತ್ತುಂಡು. ಅಂಡ ಇನಿ ಆತ್ ಬರ್ಸ ಇಜ್ಜಿ, ಪಣಿ ಪಣಿ ಉಂಡು ಬರ್ಸ. ಇಂಚಾದ ಬೊಕ್ಕ ನಿಕುಲು ಎಂಚೊಲ್ಲರ್ ಪೂರ? ಚಾ ಪೂರ ಪರಿಯರ? ಯಾನ್ ಡ್ಯೂಟಿ ಪಿದಣ್ಣ. ಎಣ್ಣ ಚಾ ಉಂಡು, ದಾಲಜಿ, ಚಿಪ್ಸ್. ಇಂದೆಕ್ ಈ ನೀರು ಇಡೇ ಬರ್ಪುಂಡು. ತುಲೆ, ಇಡೇ ಬರ್ತದೆ, ಇಂಚ ಪೋಪುಂಡು. ಇಂಚ ಪೋಂಡು ಓಡೆ ಪೋಪುಂಡು ಪಂಡ ನಿಕುಲು ತೂವರು. ತುಲೆ, ಈ ಪಾಯಗ್ ರೀಚ್ ಆಪುಂಡು. ತೂಯರ, ಸೈಡ್ ಪೋಂಡು. ಓಡೆ ಪೋಪುಂಡು ಮುಂಚೆ ಸೈಡ್ ಪಂಡ ಅಲ್ಲ, ನಿಕುಲು ತೋಜು. ತುಲೆ, ಮುಲ್ಪದ್ಲ ಜಾಸ್ತಿ ಪಿರೊಂಜಿ ವಾಲ್ಪ್ ಒಂಜಿ ಪಾಯ ಉಂಡು. ಇಲ್ಲದ ಎಂಕಲ ಪಿರಾವ್ ಸೈಡ್ ಅಲ್ಪದ ನೀರು ತೂಂಡ ಯಾನ್ ಸುದೆಟ್ ಬತ್ತಲೆಕ ಆಪುಂಡು. ಅರ್ಧ ಸುದೆಟ್ ನಡ್ತೊಂದು ಪೋಪತ ನಮ್ಮ, ಅಂಚ ಆಪುಂಡು. ಅಂಚಾದ್ ಬೊಕ್ಕ ಎನ್ನ ಚೂರು ಲಾಗ್ ಲೇಟ್ ಆಯ್ನಿ ಕಾರಣ ಪಂಡ ಪಂಡೆತಿ ನಿಕ್ಲೆಗ್ ಯಾನ್. ಬೊಕ್ಕ ಇತ್ತೆ ಈ ಬರ್ಸಾಗ ನಮಕ್ ದೂರಲ ಟ್ರಾವೆಲ್ ಮನ್ಪರ ಆಪುಜಿ. ಬೊಕ್ಕ ನಿಕ್ಲೆಗ್ ಯಾನ್ ತೂಕ ಅಂಚಿಜಿ ಪೋಪುನ ಪೂರ ವೀಡಿಯೋ ಮಾಡುವೆ ಯಾನ್. ಬೊಕ್ಕ ಎಂದು ಸಿಂಪ್ಲಿ ಅದು ಲಾಗ್ ಮಂತಿ ದಾರಿಗೆ ಪಂಡದಾಂಡ ಎಂಕ್ ನಿಕುಲು ಕ್ವಶನ್ ಕೇಂಡ್ರೆ ಪಂದಿತ್ತೇನೆ. ಕೆಲವೇರು ಮುರಣಿ ಪಂದಿತ್ತೀರು. ಒಂಜಿ ಪೊಣ್ಣು ಪಂದಿತ್ತಾಳು, ಇರ್ನ ಬಗ್ಗೆ ಒಂಜಿ ಲಾಗ್ ಮನ್ಪುಲೆ ಇಂದ. ಮನ್ಪುವೆ, ಬಟ್ ಐಕುದೊಂಬು ಇಂಚರ ನಾರ್ಮಲ್ ಅದು ನಿಕ್ಲು ಕ್ವಶನ್ ಕೇಳಲೆ. ಯಾನ್ ನಿಕ್ಲೆಗ್ ಐತನೆ ಒಂಜಿ ಲಾಗ್ ಮಂತ್ ಪಾಡುವೆ ಯಾನ್ ಒಂಜಿ ದಿನ. ಯಾನ್ ಎಂಚಿನ ಮಂತೊಂದುಲ್ಲೆ, ದೂರ ಪೋ ಬೆಲೆ ಪೊಪ್ಪುನಿ, ಬೊಕ್ಕ ಕೆಲವು ಪರ್ಸನಲ್ ಪೂರ ಪಾಡೊಚ್ಚಿ. ಡೈರೆಕ್ಟ್ಲಿ ಅದೇನು ಪಾಡೊಂದುಲ್ಲೆ. ಪರ್ಸನಲ್ ಪಾಂಡ ಹಿಂಗೆ ಆನ್ಸರ್ ಮನ್ಪರ ಆಪುಜಿ. ಬೊಕ್ಕ ಇಂಚಿನ ಪಂಡ ಎನ್ನ ಕ ಎನ್ನಡ ಇತ್ತಿನ ಜ್ಯುವೆಲರ್ಸ್ದ ಬಗ್ಗೆ, ಕಲೆಕ್ಷನ್ಸ್ದ ಬಗ್ಗೆ, ಬೊಕ್ಕ ಡ್ರೆಸ್ ಕಲೆಕ್ಷನ್ಸ್ದ ಬಗ್ಗೆ ಅವು ಪೂರ ಒಂಜಿ ಲಾಗ್ ಮನ್ಪೆರೆ ಉಂಡು. ಆಂಡ ಈ ಈ ಬರ್ಸರ್ದ ಅದು ದಾಲ ಇಜ್ಜಿ, ಪ್ರಯೋಜನ ಇಜ್ಜಿ. ಅಂಚ ಅದು ಕಷ್ಟ ಆಪುಂಡು. ಪಂಡ ಎಂಕ್ಲೆಲ್ಲಡು ಶೀಟ್ ಉಂದು ಅದು ಅಲ್ಪ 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 ನೀರ್ದ ಇಂಚಿನ ಪಸೆ ಪನ್ಪೆರ್. ಅವು ಅವು ಎಂಕಲ ಅಲ್ಪ ಅಡಿಗೆದ ರೂಮುದ ಇಂಚಿದ ರೂಮುಡು ಪೂರ ನೀರ್ದ ಪಸೆನೆ ಆತುಂಡು. ಕಾರಣ ಪಂಡ ಅವು ಶೀಟ್ ಇತ್ತ ಬರ್ಸ ಪಂಡ ವಾವಾ ಸೈಡ್ ಬರ್ಸ ಪೂರ ಬರ್ಪುಡತೆ. ಪಂಡ ಗಾಳಿಗ್ ಎಂಚಿನ ಪನ್ಪೆರ್ ಐಕ್ ಕರೆಕ್ಟ್ ಅದು ಗೊತ್ತಿಜ್ಜಿ. ಅಂಚ ಕೋಡ್ರದ ತೂಪೆ ಫುಲ್ ನೀರು ಇತ್ತುಂಡು. ಅಂಚ ಎಂಕ್ಲೆಗ್ ಡಬಲೆ ಬೇಲೆ. ಈ ಬರ್ಸ ಪೂರ ಬತ್ತಂದಾಂಡ ಡಬಲೆ ಬೇಲೆ. ವರ್ಷಲ ಆಪುಜಿ, ಫಸ್ಟ್ ಟೈಮ್ ಇಂಚಾಯಿನ. ಅಂಚಾದ್ ಬೊಕ್ಕ ಇಂಚಿನ ಪಂಡಂದಂಡ ಬೊಕ್ಕ ಓಡ್ದ ಇಲ್ಲಿ ಏತ್ ಪಂಡಲ ಆತೆ. ಓ ಪಸೆ ಪೂರ ಬರ್ಪುಡತೆ. ಅಂಚಾದ್ ಅವು ಮುಚ್ಚಳಿಗೆ ಅಂಚ ಪೂರ ಇತ್ತಿನ ಮಲ್ಲೆಜ್ಜಿ. ಅಂಚ ಬೊಕ್ಕದ ಅಟ್ಟ ಪೂರ ಇತ್ತಂದ್ರೆ ಆತು ಗೊತ್ತಾಪುಜಿ. ಎಂಕ್ಲ ಸಿಂಪ್ಲಿ ಇಲ್ಲಿ ಎಂಕ್ಲು ಪಾಪದಕುಲು. ಬೊಕ್ಕದಾದ ವಿಶೇಷ ಪಂಡ ಸದ್ಯ ವಿಶೇಷ ದಾಲೆಜ್ಜಿ. ಎನ್ನ ಬಗ್ಗೆ ನಿಕ್ಲು ಕ್ವಶನ್ ಕೇನ್ನೆ. ಎಂಕ್ ಕಮೆಂಟ್ ಮನ್ಪುಲೆ. ಕಮೆಂಟ್ ಕ್ವಶನ್ ಕೇನ್ನೆ, ಐತನೊಂಜಿ ಲಾಗ್ ಮಂತ್ ಪಾಡುವೇನ. ಬೊಕ್ಕದಾದ ಕ್ವಶನ್ಸ್ ಆ್ಯಂಡ್ ಆನ್ಸರ್ಸ್ ಕ್ಯೂಎ ಪಂಡದು ಒಂಜಿ ಲಾಗ್ ಮಂತೊಂದುಲ್ಲೆ. ಮನ್ಪುವೇನ ನೆಕ್ಸ್ಟ್ ಸಂಡೇ ಮಿನಿ ಟ್ರೈ ಮನ್ಪುವೆ. ಮನ್ಪೆರೆ ಟ್ರೈ ಅದ ಮನ್ಪುವೆ ನಾನು. ಪಂಡ ಜೊತೆ ಈ ಬರ್ಸಗ್ ಆಪುಜಿ. ದಾದ ಪಂಡಂಡ ಇಂಚ ಬೆಲೆ ಪೋಪುನ ಅತ್ತು ಇಂಚಿನ ಮನ್ಪುನೊಂದು ಗೊತ್ತಾವೊಂದಿಜ್ಜಿ ಅಂಚ. ಓಕೆ, ರಜೆ ಜೊತೆ ಮಾತ ಎಂಕುಲು ಶಾಲೆ ಪೋಂದು ಉಪ್ಪುನಗ ಫುಲ್ ಬೊಲ್ಲ ಬರ್ಸೈತಿ, ಚಂಡಿ ಅದ್ಲ ಎಂಕುಲು ಬೆ ಶಾಲೆ ಪೋದು. ಇತ್ತೆ ಜೋಕ್ಲೆ ಪೂರ ಏತ್ ಆರಾಮ ಪಂಡಂದಾಂಡ. ಇತ್ತೆ ಶೋ ಜೋಕ್ಲೆಗ್ ರಜೆ ಕೊರೊಂದುಲ್ಲೆರ್ ಡಿ ಸಿ. ಎಂಕ್ಲೆಗ್ ಪೂರ ಚಂಡಿ ಅದು ಪೋಲೆ ಅತ್ತು, ಬ್ಯಾಗ್ ಪೂರ ಚಂಡಿ, ರಜೆ ಇಜ್ಜಿ. ಬಾಯ್ ಮಿಸ್ಟೇಕ್ ಅವ್ವೆ. ಎಂಕುಲು ಈ ಟೈಮ್ಡ್ ಪುಟ್ಟೊಡು ಅನ್ಪುಂಡು ಎಂಕ್ಲ ಇಲ್ಲಡ್ ಅಂಚ. ಬೊಕ ಎನ್ನ ಮಗಳೇ ಪೂರ ಐತೆ ರಜೆ. ಬರ್ಸ ಮಸ್ತ್ ಬರ್ಸ, ಮುಲ್ಪ ಪೂರ ಪಾಯ ನೀರು ಉಂಟು ತೋಜ್ಪೊಂಡು ನಿಕ್ಲೆಗ್. ಇಂಡಿಯನ್ ಪೋಪುನ ಸೈಡ್ ಗೈಸ್. ಉಂದು ದುಂಬು ಪಾಯ ಇತ್ತುಂಡು. ಪಾಯನ ಅಕುಲು ನೆಗಿತ್ತುದು ಒಂಜಿ ದೆತೊಂದೆರ್ ಜಾಗ. ಅಂಚಾದ್ ನೆ ತೂಲೆ, ಯಾನ್ ಪೋಪುನ ಪ್ಲೇಸ್ ಪೂರ ನೀರು. ತೂಲೆ, ಪ್ಯಾಂಟ್ ಪೂರ ಚಂಡಿ. ನನಗೆ ಯಾನ ಬೇಲೆ ಅಂಡ ಬರ್ಸನಾ? ಬಲ್ಲ ಗೈಸ್ ತೂಯರತೆ ಎನ್ನ ಬ್ಯಾಕ್ ಸೈಡ್ ಫುಲ್ ನೀರು ಇತ್ತುಂಡು. ಅವು ಫೇರ್ ಆಯ್ಜಿ ಅವು ಯಾರು ಜಾಂಜೋ ಪಾತೆರಿಯರು ಅಂಚಾದ. ಸರಿ ಗೈಸ್, ಎನ್ನ ಬಸ್ತ ರೀಚ್ ಆನ್ ಬತ್ತೇನ ಎನ್ನನ ಬೊಕ್ಕ ಬಯ್ಯ ಮಿನ್ ತಿಕ್ಕುವೇನ ಒಟ್ಟಿಗೆ ಬಂತು ಲಾಗ್ ಮಾಡುವೇನು. Okay, bye guys. Guys ತುಳೆ ತುಲೆ ತುಲೆ ಅಲ್ಲಿ ನೀರು ಗೊಬ್ಬುಣ ಹಣ್ಣು ಅರ್ಥ ಆಪುಣ ತುಲೆಗೆ ಜ್ವರ ಬರ್ತದ ಅವಸ್ಥೆನ ನಿನ್ನ ಹಣ್ಣು ಎಂಜನಿಕ್ಯಾನ ಕುಂಟಿ. ಗೈಸ್ ತುಳೆ ಫುಲ್ಲು ಸುದೆ ಸುದೆ ಸುದೆ. ಇದು ಎಂಕುಲು ಪೋಪುನ ರೋಡ್ ಗೈಸ್. ತುಲೆ ಅವಸ್ಥೆ ಎಂಕಲ ತುಲೆ ನೀರು ಪೋಂದುಲ್ಲ ತುಲೆ. ಓಕೆ ತುಲೆ. ಗೈಸ್ ದಾದ ಗೊತ್ತುಂಡೆ ಮಾನಿ ಎಂಕ್ ಎದುರು ಬತ್ತಾಳು. ಎದುರು ಬತ್ತಾನಾಗ ಪೋಯಿ ನಾಡು ತುಲೆ ಯಾನ್ ಚೂರು ಇಂಚ್ ಬತ್ತ ತುಲೆ. ಪ್ಯಾಂಟ್ ಪೂರ ಚಂಡಿ ಪುಂಡಿ ತುಲೆ ಅವಸ್ಥೆ ಚಾಂಡಿ ಪುಂಡಿ ಅಲ್ಲೇ. ಎಂಕಲೊಂದು ರೋಡ್ ಎಂಕಲ್ಲ ಎಂಕಲು ಪೋಪುನ ರೋಡ್ ಆ ಬಸ್ ತುಲೆ. ಜಾಲಿ ಅಂದೆ 2 ದಿನ ಜ್ವರಡು ಜಪ್ಪುನ ಗೊತ್ತಾವು ಜ್ವರದ ಲಕ್ಕಿನ ಆತ್ರೆ. ಇಂದೆಂಕ್ ಪೋಪುನ ರೋಡ್ ತುಲೆ ತುಲೆ ಅಂದೆ ರೋಡ್ ಪಾಸ್ ಆಯ್ ತುಲೆ ಬ್ಯಾಕ್ ಸೈಡ್ ತುಲೆ. ನೀರು ನೀರು ನೀರೋ ನೀರು. ಬರ್ಸೆಜ್ಜಿ ಬರ್ಸೆಜ್ಜಿ ಬುಲ್ತೊಂತೇರು. ಇಂದು ಬರ್ಸ ಬೊರ್ಚಿತ್ತುಂಡು ಆತ ಟೆನ್ಷನ್ ಆವೊಂದುಂಡಿತ್ತೆ ಬರ್ಸದ ಅವಸ್ಥೆ ತುಲೆ ಫುಲ್ ನೀರೇ. ಅವು ಏನು ಅಲ್ಪ ಬಣ್ಣ ನಿಕ್ಲೆ ಪಾತ್ರ ಆಯ್ತು ಬಿಡ ಅಕುಲು ಆರು ಅರ್ಧ ಗಡಿ ಗಡಿ ಪಾತ್ರ ಅಂತೀರ ಅದು ಇದ್ರ ಪೋಂದ್ರೆ ಆರು ಅಂಚ ಜಾಸ್ತಿ ಪಾತ್ರ ಆಯ್ಜಿ. ಬೊಕದಾದ ಗೊತ್ತುಂಡೆ ಮೂಲು ಅವು ಇಂದತ ಪೈಪ್ ಪೂರ ಉಂಡು ಅದು ಅಂಚ ಪೂರ ಪಾರ್ದುನದೆ ನೆಲ ಪೂರ ಉಂದು ಅದ್ರಲ್ಪ ರೋಡು ಬಿರುಕು ಬೂರ್ಲೆಕ ಅಂದೆ ಪೂರ ನೀರು. ಎಂಕಲ ಊರುಡು ಪನೇರಜ್ಜಿಂದು ತುಲೆ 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 ನಿಕ್ಲೆ ಝೂಮ್ ಅಂತ ಅಲ್ಲೇ. ನೀರು ಹೌದು ಏರಿಗೆ ಸ್ವಿಮ್ಮಿಂಗ್ ಪನ್ಪುಂಡು. ಸ್ವಿಮ್ಮಿಂಗ್ ಪೂಲ್ ಏರೆ ಬೋಡು ನಿಕ್ಲೆಗ್ ಬಲೆ. ಸ್ವಿಮ್ಮಿಂಗ್ ಬತ್ತಿನ ಎಂಕುಲು ಊರುಗ್ ಬಲೆ ಮನ್ಪರೆ. ಸ್ವಿಮ್ಮಿಂಗ್ ಪೂಲ್ ಬೋಡ ಅಂದೆ ತುಲೆ ಎತ್ತಂಡು ಯಾನ್ ಪೋಪುಣ ಸಾದಿ ತೋ ತೋಜುನದೆ. ಇಂದೆ ಮೂಲು ಮಲ್ಲ ಆಮೆ ತೋಜಿ. ಈತತ್ತು ಉಂತುಲೆ. ಮೂಜಿ ಉಂಡು ಅಮೃತ ಹೇಳಿ ತೋಜುನ. ಝೂಮ್ ಮನ್ಪುಗ. ತೋಜಿ. ಅಂಚ ಗೈಸ್ ದಾದ ಮನ್ಪುಣ ತುಲೆ ಉಂತುಲೆ ಗೈಸ್. ನಾನೊಂಜಿ ಎದುರುದ ಉಂಡು ಒಂಚೂರು ತೋಜ್ಪೋ ಅಲ್ಲಿ ತುಲೆ ಫುಲ್ ನೀರೇ ನೀರೋ ನೀರು. ನೀರಿನ ಜೊತೆ ನಾವು. ಮಳೆಯ ಜೊತೆ ನಾವು. ಮಳೆ ಇಲ್ಲ ಅಲ್ಲ ಈಗ. ಇಂಚಲ ಇಂಚಲ ಅಂಚನೆ ಗೈಸ್ ಹೆಚ್ಚದಲ್ಲ ತುಲೆ. ಇದು ಟೈಮ್ ಪೂರ ಫುಲ್ ಮುಳುಕುದನ್ನತೆ. ಹಾಂ ದೈ ಪೂರ ಮುಳುಕುದ್ರಲ್ಲ. ಅಂಚ ಗೈಸ್ ಎಂಕಲ ಇಲ್ಲಂದೆ ಅಲ್ಪ ಅಲ್ಪ ಸ್ಟಾರ್ಟಿಂಗ್ ಎಂಕಲ ಇಲ್ಲ ಅಂಚ ತೂಲೆ ಏನು ಪೋದಿಲ್ಲ ಗೊತ್ತೋಜನ ನಿಗ್ಲೆ ಅಲ್ಲೇ. ಗಾಯ್ಸ್ ತೂಲೆ ಚಾ ಪರೊಂದುಲ್ಲ ಕತ್ತಲೆ ಎಂಕಲೆಗ್ ತೂಲೆ ಕತ್ತಲೆ ಒಂಚೂರು ಗೀ ರೈಸ್ ಉಂಡು ಬೊಕ ಚಕ್ಕುಳಿ ತಿಂಡಿ ಇದೊಕ. ಒಂದು ಪರ್ಂದ ಪೋಡಿ ಚಾ. ಇಂದು ಅಮ್ಮ ಕೊಲ್ದಿನಿ. ಅಮ್ಮ ಚಾ ಪರೊಂದುಲ್ಲೆರ್. ಫುಲ್ ಕತ್ತಲೆ ಎಂಕ್ಲೆಗ್. ಫುಲ್ ಮೋಡ ಪಂಡ ಮಸ್ತ್ ಮೋಡ. ಅಮ್ಮ, ದಾತಿರೊಂದುಲ್ಲರ ಅಮ್ಮ? ಗಟ್ಟಿ ಏಪದವು ಗಟ್ಟಿ? ಅಟ್ಟಿಡಿ ಮೈತಿನ ಗಟ್ಟಿ. ಏಪದ ಗಟ್ಟಿ? ಮುರಂದ ಗಟ್ಟಿ ಅಂದೆ ಕೈ ಸಾರ್ ಅಂಚಿದ ಕೋಪದಿತ್ತು ತಿನ್ನೊಂದುಲ್ಲೆರ್. ಐಕೆ ಎಂಕೆಂಡೆ ಈರ್ ಅಂಚಿದ ಒಂಜಿ ಪೋ ತುಲ ತುಲ ದಂಡೆಗ್ ಅಟ್ಟಿಡ್ ಬೈದ್ರ ಗಟ್ಟಿ ಇದು ಪಂಡಲ್. ಬಲೆ ಬಲೆ ಗೈಸ್, ನಮ್ಮ ಒಟ್ಟಿಗೆ ಚಾ ಪರ್ಕ. ಯಾನ್ ನಾಯಿನ್ ಪೂರ ತಿರ್ಗದಲ್ಲ ತೊಂಬತ್ತಿನ. ಅದು ಕ್ಯಾಂಡಲ್. ಯಾರಿಗೆ ರಿವೆಂಜ್? ಇದು ಎಂಕ್ ತಿಂಡಿ ಸೋಕಾಪುಂಡು ಚಪ್ಪುಡು. ಯಾನ್ ಪರಂಗಿ ಬೀಡದು ತೊನ್ನ ಮಸ್ತ್ ಎಡ್ಡೆ ಆಪುಂಡು. ಅಂದು ಒಂಜಿ ಬೊಕ ಒಂಜಿ ತೊಂದೆ. ಎಂಕ್ ಇಷ್ಟ ಅಂದ್ ಪಂಡದು. ಮನ್ಪೊಲ್ ನಮಕ್ ವಿಶೇಷ ಇಜ್ಜಿ. ಹೌದಾ, ಲಾಡು? ಅವು ಖರ್ಜೂರದ ಲಾಡು ತಮ್ಮ ಅದು ದೆಪ್ಪು. ತಕ್ಕೊಡಿ ಕ್ಯಾಂಟೀನ್. ಗೈಸ್, ತೂಲೆ, ಪರಂದ ಪೋಡಿದ್ದು ಒಂದು ಎರಡು ಪ್ಲೇಟ್. ಸೂಪರ್ ಆಪುಂಡು ಎಂಕ್ಲೆಗ್. ಸತ್ತ ಗುಳಿಗೆ. ಶೋಕ್ ಬಂದಿದೆ, ಶೋಕ್ ಉಂಡು. ನಿಮಗೆ ಟ್ರೈ ಮಾಡ್ಬಿಲ್ಲ ಚಕ್ಕು ಮಕ್ಕಳ ಸಾರಿ ಭಾತೆ. ಇಂದೇ ಗೈಸ್, ತೂಲೆ, ಸೂಪರ್ ಉಂಟು, ತೂಲೆ. ಬೊಕ ಎಂಕ್ ನಿಕುಲು ಮಾತೆರ್ಲ ಸಪೋರ್ಟ್ ಮನ್ಪುಲೆ. ಇಂಚ ಲಾಗ್ ಪಾಡೊಂದು ಉಪ್ಪುವೆ. ತೂಲೆ, ಬೊಕ ಎನ್ನ ಲಾಗ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಯಾಂಚ ಚಾ ಪರೊಂದುಲ್ಲೆ. ಲೈಕ್ ಮನ್ಪ್ಲೆ. ಲಾಸ್ಟ್ ಬಿಡ್ದುಡ್ಪಿನ ಒಂಜಿ. ಹ್ಞೂ ಹ್ಞೂ ಲೈಕ್ ಲೈಕ್. ಪೊಸದ ತುಪ್ಪುನಕುಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ದುಂಬು ತುಪ್ಪುನಕುಲು ಲೈಕ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಬೊಕ ನೀನು ಕ್ವಶನ್ ಕೇಳನೆ, ನಾನು ಆನ್ಸರ್ ಮನ್ಪುವೆನು. ದಾದ ಪನ್ನೀರ್ ಉಂಡೆ ಮೇರೆಗ್? ಹ್ಞೂ ನಾಯಿ ಟೈಗ್ ಬಿದ್ದೆ ಇಲ್ಲೇ. ಗಾಯ್ಸ್, ಯಾನ್ ಎಂಚ ತೋಜುದುಲ್ಲ ಚಕ್ಕ ಜನ. ಬಟ್ಟಲ. ಗಾಯ್ಸ್. ದೂರ ದೂರ. ಗಾಯ್ಸ್, ತೂಲೆ, ಈ ಕಡೆ ಬಾದಿತ್ತ ಇತ್ತೆ ಫುಲ್ ಕ್ಲೀನ್ ಆಗ್ಬೇಕು. ಗೈಸ್, ನಿಕುಲ್ಲ ಇಂಚಲ ಟ್ರೈ ಮನ್ಪುಲೆ. ಯಾಮುಲ್ ಜೆತೊಂದೆ ಹಾಲು ಅವ್ಳು ನಲ್ತೊಂದುಲಲು ಬಿಟ್ಟು ಕಮ್ಮಿ ಲೆಕ್ಕ ನಲ್ತೊಂದುಲ್ಲ. ಲೈಕ್ ಎಣ್ಣೆರ್ಪುಣಿ ಹಣ್ಣು ಸರಿ ಇತ್ತಲ್ಲ. ಇತ್ತೆ ಅವು ಮೇಕಪ್ ದೆತ್ತುವ ಮರ್ಲೆ ಲೆಕ್ಕ ಅಂದೊಂದುಲ್ಲಲ್ಲ ಅಂದುಂಡದು. ನರಬಣ್ಣ ಪಡೆಯ ಪೂಜಿ ಏ ಪೆಟ್ಟು ಕಮ್ಮಿ ಮರ್ಲೆ ಲೆಕ್ಕ ಅನ್ಪೇರು ಗೊತ್ತಾಪುಜಿ. ಈಗ ಮರ್ದಲ ಇಜ್ಜಿ. ಅಮ್ಮ ತೇಳ್ತೊಂದಿತ್ತೆ ಗೈಸ್. ಸರಿ ಇತ್ತಲ್ಲ ಮೊಲಿಂಚದಾರೆ, ಸರಿ ಇತ್ತಲ್ಲ ಮೊಲಿತದ ನಿಂಚಾರು ಬೋಲು. ಗಾಯ್ಸ್, ನಾವು ಒಂಜಿ ದಾಲ ಬಂದು ಖುಷಿ ಉಪ್ಪುಡು. ಗೈಸ್, ಇಡೇಗೆ ಈ ಲಾಗ್ನ ಎಂಡ್ ಮನ್ಪುವೆನ್. ಈ ಲಾಗ್ನ ಏನು ಸಿಂಪ್ಲಿ ಅದೊಂಜಿ ಲಾಗ್ ಮಂತ್ರ. ದಯಪಂಡ ಕಂಟೆಂಟ್ ದಾಲ ಮನ್ಪೆರೆ ಇಜ್ಜನ್, ಎಂಕ್ ಆಪ್ಷನ್ ಇಜ್ಜನ್. ದಯಪಂಡ ಬರ್ಸ ಓಡೆ ಪೋಪುಲೆಕ್ಕೆ ಜಂಚಾದ ಪೂರ. ಒಂಜಿ ಅಡಿಗೆದ ಮನ್ಪುಲೆ ಎನ್ನಗ ದಾದ ಅಡಿಗೆ ಸಿಂಪ್ಲಿ ಅದೇ ಏಪಲ ನುಪ್ಪು ಕಜಿ ಪೌವೆ. ಬೊಕ್ಕ ದಾದ ಅನ್ನ ಸ್ಪೆಷಲ್ ಮನ್ಪುಲಿ ಪನ್ನಗ ನನ ಉಲ ಸಂಡೇ ಸಾಟರ್ಡೆ ಬರಡು, ಫ್ರೀ ಅದು ಉಪ್ಪುರ ಮಕ್ಕು. ಅಂಚ ಅದು ತೂಕ ಏನ್ ಬೊಕ್ಕ ಟ್ರಾವೆಲಿಂಗ್ ಓಡೆಲ್ಲ ಪೋಪುಡೈತರ ನಿಕ್ಲೆ ಪನ್ಪೆ. ಆ ವೀಡಿಯೋಸ್ ಮನ್ಪೆ. ಪೊಳಳ್ಳಿಗೆ ಟೆಂಪಲ್ ಪೂರ ಪೋಪುನ. ಸರಿ ಗಾಯ್ಸ್, ಗುಡ್ ನೈಟ್ ಮಾತ್ರೆಗ್ಲ. ಅಂದು ಕಾಂಡೆ ಬೇಲೆ ಉಪ್ಪು ಹಿಡಿದು ಬಯ್ಯಾಗ ಒಂತೆ ಮತ್ತೆ ಮಧ್ಯಾಹ್ನ ಪೂರ ಮನ್ಪೆರ ಡ್ಯೂಟಿ ಉಪ್ಪು ಆಯ್ತಾ ಪಂಡದ ಬಯ್ಯ ಮಂತೆ ಒಂತೆ ನೈಟ್ ಮಂತೆ. ಇಡೆ ಗಾಂಡೆನ ಲಾಗ್. ಬೊಕ ಎಂಕ್ಲ ಸಿಂಪಲ್ ಅದೊಂಜಿ ಇಲ್ಲು. ದಾಲೊಂಜಿ ಆತು ಕ್ಲೀನ್ ದಾಲೇಜಿ ತೊಂದರೆ ಇಜ್ಜಿ ಎಂಕ್ಲ ಮಟ್ಟಿಗೆ ಯಾವು. ಬೊಕ ಅದೆಂದು ಕುಂಟು ಪೂರ ಆಜಿರ್ದಿನಿ ಅಂಚ. ಬೊಕ ಈ ಸೈಡ್ಲ ಪೈಂಟಿಂಗ್ ಪೈಂಟಿಂಗ್ ಪೂರ ಸಿಂಪ್ಲಿ ಅದುಂಡು. ಎಲ್ಯ ಮಟ್ಟದ ಇಲ್ಲು, ಇಲ್ಲ ಮಲ್ಲ ಉಂಡು ಅಂಚ ಅದು. ಸರಿ ಗಾಯ್ಸ್, ಇಡೆಗೆ ಲಾಗ್ ಎಂಡ್ ಮನ್ಪೆ. ಓಕೆ, ಗುಡ್ ನೈಟ್ ಗಾಯ್ಸ್. ಈ ಪೂರ ಈ ಚಾನಲ್ ತೂಂದ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ದುಂಬು ತೂನಕುಲು ಲೈಕ್ ಮನ್ಪುಲೆ ಬೊಕ್ಕ ಕಮೆಂಟ್ ಮನ್ಪುಲೆ ಮದ ಪೊಚ್ಚಿ. ಬೊಕ ಗೈಸ್, ದಾದ ಪಂಡ ಎನ್ನ ಫೋಟೋನ ಎಡಿಟಿಂಗ್ ಮಂತ್ರೆ. ಎನ್ನ ಬೊಕ ಮಗಳ ಯಾನ್ ವಿದ್ ಮಗಳ ಫೋಟೋಸ್ ಪಾಡಿಯಾನ. ನೆಕ್ ದುಂಬು ಎನ್ನ ಮಾತ್ರ ಫೋಟೋಸ್ ಇತ್ತನು. ಅಂಚಾದ್ ಎಂಕ್ಲೊಡಿಗ್ಲೆ ನಿಜಾದ್ ಗುರ್ತಪ್ಪು ಒಲ್ತಾಕ್ಲೊಂದು ಪಂಡದು ಬಂಟ್ವಾಳನೆ ತಾಲೂಕು. ಬೊಕ ಐತ ಉಲಾಯ್ಡ್ ಒಂಜಿ ಎಲ್ಯ ಒಂಜಿ ಊರು. ಅಂಚಾದ್ ಎಂಕ್ಲ ತೂತದಕ್ಲೆಗ್ ಕಮೆಂಟ್ ಮನ್ಪುಲೆ, ಯಾನ್ ಒಲ್ತಲ ದುಪ್ಪು ಅಂಚ ಪೂರ ಏನ ತೂತನಕ್ಲು. Okay guys, bye bye, good night, take care. ಈ ವಿಡಿಯೋನ ಲಾಸ್ಟ್ ಎಂಡ್ ಮುಟ್ಟ ತೂಲೆ. ಹಲೋ, ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಎಂಚೊಲರ್ ಪೂರ? ಯಾನ್ ಒಂದು ಲೈಟ್ ಹೋತಾರಂದು ಮಸ್ತ್. ಯಾನ್ ಬೇಲೆ ಪಿದಾಡ್ನಾದ ತೂಲೆ. ಸ್ಟ್ರೇಟಿಂಗ್ ಮಂತ್ರ ಒಂದು ಸ್ಮೂತಿಂಗ್ ಅಂತ ಒಂಜಿ ಕಿರಿ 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 ಕುಜಲ್ ಪೂರ ಒಂದು ಆಪುಂಡು. ತೂಲೆ, ಮುಲ್ಪ ಸೈಡ್ ಒಂದು ಆಪುಂಡು. ಎಂಚಿನ ಅನ್ಪೆರ್ ಅವ್ವೆ ಗುರುತು ಗುರುತು ಬೂರುಂಡು. ಅಂಚ ಪಿದಾಡ್ನ ಯಾನ್ ಬೇಲೆಗೆ ಎನ್ನ ಪೊರ್ತಾಂಡ್. ದಾಲಜಿ ಸಿಂಪ್ಲಿ ಮೇಕಪ್ ಅದು ಮನ್ಪುಣ ದಾಲ ಮನ್ಪು ತುಲೆ ತುಲೆ ಏನೋ ಮೊಬೈಲ್ ಅಡ್ಡ ಬಾತುಂಡ. ಗೈಸ್ ಎಂಪಿದಾಡಿ ತುಲೆ ಅಂಟ್ ಈತೆ ಬೊಕ್ಕ ದಾದಂದು ಪಂಡ ಏಯ್ ಏಯ್ ನಯ್ಯ बोलो ಬಲ ಸ್ವಿ ಚುಪ್ಪಿ ಅರೆ ಮಲ್ಲಿಗೆ ತೊರ್ನೆ ಜಾಯಿಂಟ್ ಉಂಟು ಮಲ್ಲಿಗೆ. ಜಾಯಿಂಟ್ ಮಂತಿ ಬೊಕ್ಕ ಇನ್ನೊಂದು ತುಲೆ ಹ್ಯಾಂಡ್ ಎನ್ನ ಪೂರ ರೆಡಿ ಆದ ಮುಂಚೆ ಒಂದು ಪೋಪುನ ಯಾನ್ you pen use ಅನ್ಪುನ ಇದ್ರ ಕುಜಲ್ ಪೂರ ಹಾಳಾಪುಂಡತೆ ಪಂಡದು. ಸರಿ ಗೈಸ್ ಬಾಯ್. ಎಂಕ್ ಪೊರ್ತಂಡು 7:30 ಆಂಡ್ ನನ 35 36 ಎಂಕ್ ಬಸ್. ದಾಲಜ್ ಸಿಂಪ್ಲಿ ಚೂರು ಲಿಪ್ಸ್ಟಿಕ್ ಪಣ್ಣಾತೆ. ಸರಿ ಗಾಯ್ಸ್ ಯಾನ್ ಪಿದಾಡಿ ಇಂಕ್ ಪೊರ್ತಾಂಡು. ನನ ಪಿದಾಡ್ನಿ ನನ ಪಿದಾಡ್ದು ತುಲೆ ಇಂಚ ಪೋಪೆನ್ ತುಲೆ. ಗೈಸ್ ಯಾನ್ ಪಿದಾಡಿಯೆ ಕಾಂಡೆ ಮಸ್ತ್ ಬ್ರೈಟ್ನೆಸ್ ಬ್ರೈಟ್ನೆಸ್ ಇಜ್ಜಿ. ಏತು ಬಿದಂಡಲ್ಲ ಪೌಡರ್ ಒಂದು ಅವುಲ ಉಲೆ ಒರಿಯುನು ಮಾರ್ರೆ ಅಂಗಿಡೊಚ್ಚಿ ಹನುಮಂತನ ಮೀಸೆಲೆ ಕಾಪುಂಡು ಬೊಕ ಮುಲ್ಪ ಅಂಚನೆ ತುಲೆ ಎನ್ನ ಪ್ಲೇಸ್ ಸ್ಟಾರ್ಟ್ ಆಂಡ್ ಮುಲ್ಪ ದಿಲ್ಲಲ್ದು ಇಂದೆನ್ ಪೋಪುನ ಸ್ಟಾ ಸಾದಿ. ಇಂದೆನ ಡ್ರೆಸ್ ನಿಕುಲು ಆಲ್ಮೋಸ್ಟ್ ತೂತರ್ ಮಾತೆರ್ಲ. ಎಂಕು ಏ ಓ ಅಲ್ಪ ಎದುರು ಎದುರು ಓ ಡ್ರೆಸ್ ತಿಕ್ಕುಂಡು ಆಮೇಲೆ ರಪಕ್ಕ ಪಾಡೊಂದು ಸೀದಾ ಬರ್ಪುಣಿ. ಅಂಚ ಅಂಚ ನೂಪುರ ಒಂಜೊಂದು ತಿಕ್ಕುಂಡು ಅಂಚಾದ್ ಪಿದಡ್ದು. ಅಯ್ಯಪ್ಪ ದೇವರೇ. ಗೈಸ್ ಯಾನ್ ಪೋಪುನ ಪ್ಲೇಸ್ ತುಲೆ ಇಗ್ಲೆ ಕೋಡೆಲ ಬಯ್ಯ ತೋಚ್ಪದೆ ಯಾನ್. ಫುಲ್ಲು ನೀರುಂಡು ಇತ್ತೆ ಪ್ಯಾಂಟ್ ಮಿತ್ತ್ ಮನ್ಪೊಡು ಆಪುಂಡು ಯಾನ್. ನೀರು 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 ಪ್ಯಾಂಟ್ ಫುಲ್ ಮಿತ್ತ್ ಬಂದುಂಡು ಇಂದೆ. ಒಂಚೂರು ಮುಲ್ಪ ಸರಿ ಉಂಡು ಮಲ್ಲ ಇತ್ತೆ ಬರ್ಸ ಬರ್ಪುಂಡು ಇತ್ತೆ ಫುಲ್ಲು ಚಂಡಿ ಆಪುನ ಲಕ್ಷಣ ಉಂಡಿತ್ತೆ ತುಲೆ ಬೋಂಡ. ಎಂಗ್ಲ ರೋಡ್ಡೆ ನೀರು ಪೋಪುನಿ ಅವೆಂದು ವ್ಯತ್ಯಾಸ ಮಸ್ತ್ ಪ್ರಾಬ್ಲಮ್ ದಾದ ಮನ್ಪುಣ ಪಾಯದ ನೀರು ಪೂರ ಮುಲ್ಪಡೆ ಪೋಪುಂಡು ಆಪ್ಷನ್ ಇಜ್ಜಿ ತುಲೆ. ಹಾಂ ಈತ ಅಂದೆ ಮುಲ್ಪದ ಈತ ಅಂಡ್ ಸುದೆ ಸುದೆ ಹಾಂ ಅದೇ ಮುಲ್ಪದ ತುಲೆ ಅಲ್ಲೇ ಎನ್ನ ಪಿರಾದ ರೋಡ್ ತೋಜುನ ನಿಕ್ಲೆಗ್ ಮೂಲು ಪೂರ ಆಣಿ ಪೈಪ್ ಆಡೊಂತೀರ ಬಂಡ್ಯಾನ. ಹಾಂ ಆಯ್ತಾ ನೀ ಬರ್ಸ ಬತ್ತುಂಡು ಬರ್ಸ ಬತ್ತುಂಡು ಕೂಡ ರೆಡಿ ಆಡು. ಬತ್ತು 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 ಬರ್ಸ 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 ಬರ್ಸ. ಅಬ್ಬಾ ಬಚ್ಚ ಹಾಂ ನೀರು ಬೂಡ್ದ ಅಂತುಲೆ ಮುಂಕುಬ್ರ ನೀರು ಬೂಡ್ನಲೆ. ಇಂಚ ಬರ್ಸ ಬರ್ತದೆ. ಡ್ರೆಸ್ ಒಂಚೂರು ಹಾಳಾಯರ ಬಲ್ಲಿದೆ ನೀನು ಒಂದು ದಾದ ಜೋರು ಬರ್ತದೆ. ಹೊರ ಬಂದಾಗ ಇಂಚೆನೇ ಬರ್ತಾ ಬರ್ತದೆ ದಾದ ಒಂದು ಅಂಚ ಅದು ನನ್ನ ಎನ್ನ ಸಿಂಪ್ಲಿ ಅದು ಲಾಗ್. ಬೊಕ ಎಂಕ್ ಇಂಚೆನಿಗ್ಲ ಸಪೋರ್ಟ್ ಏಪೋಗ್ಲ ಉಪ್ಪಾಡು. ಸಬ್ಸ್ಕ್ರೈಬ್ಲ ಅಂಚೆನೆ ಹೆಡ್ಡೆ ಪೊರ್ಲುಡು ಸಬ್ಸ್ಕ್ರೈಬ್ ಅಂತ ಒಂದುಲ್ಲೇರು. ಬೊಕ ಕಮೆಂಟ್ಲ ಚೂರು ಪಾಡೊಂದುಲ್ಲೇರು, ತೊಂದರೆ ಅಜ್ಜಿ, ಮೇಲನೆ ಪಾಡ್ಲೆ. ನಮಕ್ ಸ್ಟಾರ್ಟಿಂಗೇ ವರಾನೆ ಮಲ್ಲ ಉಡೊಂದು ಪನ್ಪುನಂಚಿಂದು ಇಜ್ಜಿ, ತೊಂದರೆ ಅಜ್ಜಿ, ಮೆಲಾನೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ, ನೋ ಪ್ರಾಬ್ಲಮ್. ಬೊಕ್ಕ ಎನ್ನೊಂಜಿ ಎಲ್ಲಿಯ ಪೋಡ್ಲ ಪಂತನಿಕ್ಲಿಗೆ ಎನ್ನ ಎಲ್ಲಿಯ ಎನ್ನ ಬಗ್ಗೆ ವೀಡಿಯೋಸ್ ಮನ್ಪು ಪಂಡದು ಅಂಚಾದ ಪೂರ. ಎನ್ನ ಲೈಫ್ ಸ್ಟೈಲು, ಲೈಫ್ ಸ್ಟೈಲ್ ಅದಲ್ಲ, ಹೈಫೈ ದಾಲ ಇಜ್ಜಿ, ಅಂಚ ಪನ್ಪುನೆ ಪಾಪದಕ್ಲನೆ. ಮಧ್ಯಮ ಕುಟುಂಬ, ಮಧ್ಯಮ ವರ್ಗ ಕುಟುಂಬತ್ತು, ಸಾರಿ, ಮಧ್ಯಮ ವರ್ಗ ಪಾಪದಕ್ಕುಲು. ಸುರುತಲಾಗು ನಿಗ್ಲೆ ಪಂದಿತ್ತೇನು ಅಂಚಾದ್. ಬೊಕ್ಕದಾದ ವಿಶೇಷ ದಾಲೆಜ್ಜಿ ತೂಕ. ನೆಕ್ಸ್ಟ್ ಅದು ಐತೆ ಒಂಜಿ ಲಾಗ್ ಮನ್ಪುವೆನು. ಇಂಚಿನ ಪೂರ ಪಂದು ಎನ್ನ ಬಗ್ಗೆ ಒಂಜಿ ವೀಡಿಯೋ ಮನ್ಪುವೆನು. ತುಲೆ ಯಾನು ಈ ನೀರ್ಡ್ ಪೋವೊಂದುಲ್ಲೆ. ತುಲೆ ಅವಸ್ಥೆ. ಇಂದು ಎಂಕ್ಲು ಪೋಪುನ ಸಾದಿ ತೋಜುಂಡ ತಿನಿಕ್ಲೆಗ್? ಇಂದೆ ಬ್ಯಾಕ್ ಸೈಡ್ ತೋಜುಂಡ? ಕೊಡೆ ಅಡ್ಡ ಉಂಡ ಅಂಚಿ ಅಲ್ಲ ಅಂಚ. ಅದು ಕಾಂಡೆ ಅವೇ ಏತ್ ಬೇಗ ಪೋಂಡಲ ಆತೆ. 7:45ಕ್ಕೆ, 7:40ಕ್ಕೆ ಬಸ್ ಬರ್ಪುಂಡು. ಅಂಚ ಬೊಕ್ಕ ಬಸ್ ಇದು ಪೋಪುನೆ. ಇನ್ನು ಕಾಂಡೆ ಚಾಗು ದಾಲ ತಿಂಡಿ, ಚಕ್ಕುಲಿ ತಿಂಡಿ ತಿಂದಿನ. ಅಂಗಡಿದ ಕುರ್ಕುರೆ ತಿಂಡಿ ಬರಪ್ಪುನ. ಕುರ್ಕುರೆ ಬೇಡ, ಚಕ್ಕುಲಿ, ಮಿಕ್ಸರ್ ಅವು ಪೂರ. ಅವು ಈಗ ಅಡ್ಡದಾಲ ಮಂತಿಜ್ಜಿ ಬರ್ಸತೆ. ಮತ್ತು ಲಕ್ಕನಾಗ ಗಂಟೆಲ್ಲ ಗೊತ್ತಾತಿಜ್ಜಿ. 6:35 ಆತನ ವಿಷಯನ ಗೊತ್ತಾತಿಜ್ಜಿ. ಅಂಚ ಒಂದು ಆಣಿ ಪೈಪ್ ಪಾಡ್ನ ಗರ್ತದಿರತ್ತೆ, ಅವು ಮಲ್ಲ ಹೊಂಡ ಆತಂಡು. ಇತ್ತೆ ಈತದೆ ಇತ್ತೆ ಒಂಜಿ ರಡ್ಡು ದಿನ ಬರ್ಸ ಬರಡು, ಇದು ಡಬಲ್ ಹೊಂಡ ಆಪುಂಡು. ಅಂಚ ಅದು ಬೊಕ್ಕ ದಾಲೆಜ್ಜಿನ ವಿಶೇಷ. ಈ ಬರ್ಸಗ್ ದಾದ ವಿಶೇಷ ಅಂದ್ ಪನ್ಪುನ ದಾಲೆಜ್ಜಿ. ಎಲ್ಲ ಸಾಟರ್ಡೆ ಮಧ್ಯಾಹ್ನ ಮುಟ್ಟ ಮಾತ್ರ ಬೇಲೆ ಇಂಕ. ಬೊಕ್ಕ ಬರ್ಪೆ ಇಲ್ಲ ಸೀದಾ. ಬೊಕ್ಕ ವಿಶೇಷ ದಾಲೆಜ್ಜಿ. ವಿಶೇಷ ಓಲ ನಿಕ್ಲೆ ಇತ್ತಿನ ಪಲ್ಲೆ ತುಲೆ. ಹೊಂಡ ಬೂಡ್ದು, ಹೊಂಡ ಹೊಂಡ. ಸರಿ ಗಾಯ್ಸ್, ಏನು ಈ ಲಾಗ್ನ ಇಡೇಗ್ ಎಂಡ್ ಮನ್ಪೆ. ಬಾಯ್ ಬಾಯ್ ಗಾಯ್ಸ್. ಎನ್ನ ಚಾನಲ್ ಇಂಚೆನೆ ತೂವೊಂದುಪ್ಪುಲೆ, ಮೋಕೆ ಇಪ್ಪಡು. ಬಾಯ್.